ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರೆಗ್ಲ ಸ್ವಾಗತ. ನೆಡ್ದುಂಬೊರ ಯಾನು ಕ್ಯಾಬೇಜ್ ಪತ್ರಡೆ ಎಂಚ ಮನ್ಪುನ ನಿಕ್ಲಿಗೆ ಬಂದು ಕೊಡ್ದಿತ್ತೆ. ಅವು ನಮ್ಮ ಕಾಮನ್ ಆದ ಮನ್ಪುನ ಮೆಥಡ್ ಪಂಡ ಪತ್ರಡೆ ಮನ್ಪುನು ಅವೆನ್ ಬೊಕ್ಕ ನಮ್ಮ ಮಸಾಲಾಡ್ ಪಾಡು. ಸೊ ಇನಿ ಯಾನ್ ನಿಕ್ಲಿಗೆ ಕುಡ್ಲಡ್ ಮನ್ಪುನ ಪಿರೊಂಜಿ ವೆರೈಟಿದ ಪತ್ರಡೆ. ಸೊ ಒಂಜಿ ರೆಸಿಪಿಡ್ ನಮಕ್ ರಡ್ಡ್ ನಮ್ನೆದ ತಿಂಡಿ ಮನ್ಪೆರ ಹಾಕೊಂಡು. ಸೊ ಆ ಎಂಚಿನ ತಿಂಡಿಯಿಂದ ತೂಕ ಸೊ ಯಾನ್ ಪನ್ನ ಲೆಕ್ಕನೆ ರಡ್ಡ್ ತಿಂಡಿ ಒಂಜಿ ಪತ್ರಡೆದ ಫ್ರೈ ಅತಂಡ ಪತ್ರಡೆದ ರೋಲ್ ಮಂತದ ಮನ್ಪುನ ಫ್ರೈ ಬೊಕ್ಕೊಂಜಿ ಪತ್ರಡೆದ ಉಸಲಿ. ಸೊ ರಡ್ಡೆಲ್ಲ ಎಂಚ ಮನ್ಪುನೊಂದು ತೂಕ. ಸೊ ಯಾನ್ ನಿಕ್ಲಿಗೆ ರೆಸಿಪಿ ಬಂದು ಕೊರ್ಪೆ. ಸೊ ಅಪಂಡ ಅಂದೇನು ಹೊರ ಟ್ರೈ ಮನ್ಪರತೆ. ಸೊ ಅಪಂಡ ಪತ್ರಡೆದ ರಡ್ಡ್ ರೆಸಿಪಿ ಸ್ಪೆಷಲ್ ರೆಸಿಪಿ ಎಂಚ ಮನ್ಪುನೊಂದು ತೂಕ. ಸೊ ಯಾನ್ ಮುಲ್ಪ ಪತ್ರಡೆದ ರೋಲ್ಸ್ ಮನ್ಪರೆ. ಫಸ್ಟ್ ನಮ್ಮ ಸ್ಟೀಮ್ ಮನ್ಪೊಡು ಪಂಡ ಬೇರೆ ದಿಯೋಡ್ ಹಾಕೊಂಡು ಸೆಕೆಟ್. ಸೊ ಒಂದು ಎಂಚ ಅಂದ ತೂಕ ಐದು ಯಾನ್ ನೆಕ್ಕ ದೋಸಾ ರೈಸ್ ದೆತೊಂದೆ. ಸೊ ನಿಖಲ್ ಬೋಡಾಂಡ ಕಟ್ ಸಾಂಬಾರ್ ರೈಸ್ ಎಲ್ಲ ದೆತೊಂದಲ್ಲಿ ಪ್ಯಾರಾಬಾಯ್ಲ್ಡ್ ರೈಸ್ ಎಂಚಿನ ಅಂದ ಪನ್ಪೆರ ಅವೆಲ್ಲ ದೆತೊನಲ್ಲಿ ಯಾನ್ ಮುಲ್ಪ ದೋಸಾ ರೈಸ್ ದೆತೊಂದೆ. ಸೊ ದೋಸಾ ರೈಸ್ ಒಂಜಿ ಕಪ್ ದಾತ್ ದೆತೊಂದೆ. ನೆಕ್ ಒಂಚೂರು ತೊಗರಿ ಬೇಳೆ ಪಾಡೊಂಡ್ರುಂಡು. ಸೊ ಒಂಜಿ ಕಪ್ಗ್ ಕಾಲೆಡ್ದು ಒಂಚೂರು ಜಾಸ್ತಿ ಇದಿನ ಒಂಜಿ ಅರ್ಧ ಕಪ್ ದಾತ ತೊಗರಿ ಬೇಳೆನ್ ದೆತೊನೊಲಿ. ಸೊ ಒಂಜಿ ಕಪ್ ದೋಸಾ ರೈಸ್ ಬೊಕ್ಕ ಅರ್ಧ ಕಪ್ ತೊಗರಿ ಬೇಳೆ. ಸೊ ಒಂದೇನ್ ರಡ್ಡೆಲ್ಲ ಎಡ್ಡೆಡ್ ದೆಕ್ಕೊಂದು ಒಂಜಿ 2-3 ಸಲ ದೆಕ್ಕೊಲ್ಲೆ ರೈಸ್ ಬೇಳೆಲ್ಲ ಒಟ್ಟಿಗೆ ಪಾಡ್ದು ದೆಕ್ಕೊಲ್ಲೆ ಆಯ್ ಬೊಕ್ಕ ಒಂಜಿ 4 ಗಂಟೆ ಇಂಚ ನೆನೆತದ್ ದಿಯೋಡು. 4 ಗಂಟೆ ಉಂಡು ದೋಸೆ ರೈಸ್ಲ ಬೇಗಡ್ ಬೊದುಲುಂಡು ಅಂಚನೆ ಬೇಳೆಲ್ಲ ಬೇಗ ಬೊದುಲುಂಡು. ಸೊ 4 ಗಂಟೆ ನೀರೆಡ್ ಪಾರ್ದು ದಿಯೋಲ್ನೆ. ಸೊ ಇತ್ತೆ ಬೊದಲ್ದಿತ್ತಿನ ಅರಿಲ ಬೇಳೆಲ್ಲ ಎಡ್ಡೆಡ್ ದೆತೊಂದೆ ಕ್ಲೀನ್ ಮಂತದ ಐತ ನೀರ್ ಅರ್ತದ ದೆತೊಂದೆ. ಐಕ್ ಇತ್ತ ಒಂಚೂರು ಮಸಾಲೆ ಇಂಗ್ರೀಡಿಯೆಂಟ್ಸ್ ಪಾಡ್ರೆಂಡು. ಮಸಾಲೆ ಇಂಗ್ರೀಡಿಯೆಂಟ್ಸ್ ಪಂಡ ಖಾರ ಪುಳಿ ಇಂದು ಮತ ಬೋಡು. ಸೊ ಯಾನ್ ಮುಲ್ಪ ಒಂಜಿ 4-5 ಉದ್ದ ಮುಂಚಿ. ಸೊ ಒಂಚೂರು ಸ್ಪೈಸಿ ಇಷ್ಟ ಮನ್ಪುನಕಲ್ಲ ಕುದ್ಯ ಮುಂಚಿಲ ಆಡ್ ಮಂತನಲ್ಲಿ. ಆಯ್ ಬೊಕ್ಕ ನೆಕ್ ಒಂಜಿ ಚೂರು ಪುಳಿ ಆಯ್ ಬೊಕ್ಕ ಒಂಜಿ ತುಂಡು ಇಂಗ್ ಪುಡಿ ಇಂಗ್ಲ ಪಾಡೋನಲ್ಲಿ ತೊಂದರೆಜಿ ಆಯ್ ಬೊಕ್ಕ ಪಜ್ಜಿ ಕೊತ್ತಂಬರಿ. ಸೊ ಒಂದೇನು ಈತೆನ್ ಪಾಡೊಂದು ಇತ್ತೆ ನಮ್ಮ ಈ ರೈಸ್ದ ಮಿಕ್ಸನ ಕಡದಿಯೋಡು ಪಂದ ಬಂದ ಮಂತ ದಿಯೋಡು. ಮಸ್ತ್ ತೆಳು ಮಂತ ಕಡೆಯೋಚಿ ಚೂರು ಕಡೆಯರೆಗೆ ಬೋಡ ಆಪುನಾತ್ ಚೂರು ನೀರ್ ಪಾಡೊಂದು ದಪ್ಪ ಕಡೆಯೋಡು ಪಂಡ ದು ಪತ್ರಡೆನ ನಮ್ಮ ಪೂಜಿದ್ ಮನ್ಪುನು. ಯಾನ್ ಪಿರುಂಜಿ ನಮ್ನದ ಪತ್ರಡೆ ನಿಕ್ಲೆ ಪಂದು ಕೊರ್ಪೆ ನೆಕ್ಸ್ಟ್ ವಿಡಿಯೋಡ್ ಯಾನ್ ನಮ್ಮೆನ್ ಪಾಡ್ವೆ ಐಟ್ ಮಸಾಲ ಕಡೆದು ಐಕ ನಮ್ಮ ಪತ್ರಡದ ಇರೇನು ಕಟ್ ಮಂತ ಪಾಡು. ನಾನ ಮುಲ್ಪ ಎಂಚಿನ ಪಂಡ ಕಡೆದೀತಿನ ಮಸಾಲನ ಇರೇತ ಮಿತ್ತು ಪೂಜುನು. ಸೊ ಇತ್ತೆಂದು ರೈಸ್ ಒಟ್ಟಿಗೆ ಮಾತ ಇಂಗ್ರೀಡಿಯೆಂಟ್ಸ್ ಒಟ್ಟಿಗೆ ಪಾಡೊಂದು ನೆನ ಕಡೆಪೆ ಎನಕಟ್ ಪನ್ನ ಲೆಕ್ಕನೆ ಮಸ್ತ್ ತೆಲುಪ್ ಮನ್ಪೊಚಿ ತೈಪಂಡ ಪೂಜಿನಾಗ ಬರೀಟ್ ಮಾತ ಪಿದೈ ಬರ್ಪುಂಡು. ಸೊ ದಪ್ಪನೇ ಉಪ್ಪಡ್ ಹಿಟ್ಟದ ಹದ ತುಲೆ ಇತ್ತು ಈತ್ ಗಟ್ಟಿ ಕಡೆ ಒಂದೆ ಒಂದು ಈತ್ ಅದ ಬೋಡು ನಮ ಇತ್ತೆಂದೇನ ಇರೇಕ್ ಪೂಜೆ ನೋಡು. ಸೊ ಇರೆ ಕ್ಲೀನ್ ಮಂತ್ ದಿಯೊಂದೆ. ಸೊ ಅವೇನ್ ರೆಡಿ ಮನ್ಪುಗ. ಸೊ ಮುಲ್ಪ ಪತ್ರಡೆ ಇರೆ ಪಂಡ ತೇವುದ ಇರೆ. ಸೊ ತೇವುದ ಇರೆಟ್ಲ ನಿಕ್ಲೆಗ್ ಬೊಲ್ದು ದಂಟದಲ್ಲ ಕಪ್ಪು ದಂಟದಲ್ಲ ರಡ್ಡು ತಿಕ್ಕೊಂಡು. ಸೊ ಈ ರೆಸಿಪಿಗ್ ಯಾನ್ ಮುಲ್ಪ ಬೊಲ್ದು ದಂಟದ ತೇವುಂದೆ ತೊಂದೆ. ಸೊ ನೆತ್ತ ಪಿರೌಡು ಸೊ ಒಂಚೂರು ಬುಲೇದಿನ ಮಿನಿ ದಂಟ ಅಂಡ ದಪ್ಪ ಇತ್ತಂಡ ಅವೇನು ಒಂಚೂರು ದೆತ್ತೊಲ್ನೆ ದಯಪಂಡ ರೋಲ್ ಮನ್ಪುನಾಗ ನಮಕ್ ಅವು ಪರಿ ಉಂಡು ಐಕ್ ಒಂಚೂರು ಮಿತ್ತಡ್ ಮೆಲ್ಲಡ್ ಇಂಚ ತುಲೆ ಅಂತೋಷ್ಪಾಂದುಲ್ಲತೆ ಇಂಚ ಬಿಸತ್ತಿಡ್ ಮೆಲ್ಲಗ್ ಅವೇನ ದಪ್ಪ ಇತ್ತಂಡ ಅವೇನ್ ದೆತ್ತೊಲ್ನೆ. ಸೊ ಮಸ್ತ್ ಬುಲೇದಿನ ಅತ್ತಂದಾಂಡ ಲತ್ತಾಂಡ ತೊಂದರೆಜಿ ದೆಪ್ಪೊಡು ಒಂದು ಅಗತ್ಯ ಇಜ್ಜಿ ಇಜ್ಜಿಂದ ಅವೇನ್ ಇಂಚ ಚೂರು ದೆತ್ತದ ದಿಯೋಂಡ ಆಂಡ. ತುಲೆ ಮುಲ್ಪಂದು ರೋಲ್ ಮಂತದ ಮನ್ಪುನ ಅಂಚಿಂದ ಪತ್ರೊಡೆ. ಸೊ ಯಾನ್ ಒಂಜಿ ರೋಲ್ಗ್ 5 ಇರೇನ ಯೂಸ್ ಮಂತೊಂದುಲ್ಲೆ. ಸೊ ಪಿದೈಗ್ ಮಲ್ಲ ಇರೆನ್ ದೀದ್ ಉಲಾಯ್ದ ಸೈಡ್ಗ್ ಇಲ್ಲಿ ಇರೆನ್ ದಿಯೋನೊಲಿ. ಸೊ ಫಸ್ಟೇ ಒಂಜಿ 4 ಇರೆನ್ ಒಟ್ಟು ಮಂತ ದಿಯೋನ್ಲೆ
ಬೇತೆ ಬೇತೆ ಸೆಟ್ ಮಂತ್ ದಿಯೋನ್ಲಿ ಅಪಗ ನಿಕ್ಲೆಗ್ ಅಂದಾಜಿ ಗೊತ್ತಾಪುಂಡು. ಸೊ ಅಡೀತ ಮಲ್ಲ ಇರೆಗ್ ಪಂಡ ಫಸ್ಟ್ ದ ಇರೆಗ್ ನಮ್ಮ ಕಡೆ ದೀತಿನ ಬಂದ. ಸೊ ನಿಕ್ ಬಂದ ಕಡೆನಾಗ ಉಪ್ಪು ಪಾಡೊಂದ ಯಾನ್ ಇಂಕ ಪಂಡ್ರೆ ಮರತ್ಪೊಂಡು. ಸೊ ಉಪ್ಪು ಪಾಡ್ದು ಕಡೆ ಒಂದಿನ ಬಂದ ಒಟ್ಟಿಗೆ. ಸೊ ಈ ಮಸಾಲನ ತುಲೆ ಇಂಚ ಪೂಜೆ ನೋಡು ಇರೇತ ಸುತ್ತ ಇರೇತ ಅಡಿಮೆಯ್ಯ ಆಪುಂಡು. ಸೊ ಇರೇತ ಮಿತ್ತದ ಮೇಯತ್ ಪಂಡ ಅವು ಡಾರ್ಕ್ ಕಲರ್ ಇತ್ತಿನ ಸೈಡ್ ನಮಕ್ ರೋಲ್ ಮನ್ಪುನಾಗ ಪಿದ ಹಿಡ್ದು ತೋಜುಡು. ಸೊ ಇಂಚ ದೆನ್ ಪೂಜೆ ನೋಡು ತುಲೆ. ಸೊ ಒಂಚೂರು ನಿಧಾನಡೆ ಪೂಜೊಲ್ನೆ ದಾಯಪಂಡ ಇರೆ ಪರಿಯುನ ಚಾನ್ಸಸ್ ಉಪ್ಪುಂಡು. ಈಗ ನಿಧಾನಡ್ ಮೆಲ್ಲಡೆ ಇಂಚ ಮಸ್ತ್ ದಪ್ಪಗ ಪೂಜೆ ನೋಡೊಂದಿಜ್ಜಿ ತೆಲುಪಾದ ಪೂಜೊಲ್ನೆ ಎಂಚಾಂಡಲ ನಮ್ಮ ಒಂಜಿ 4 ಇರೇನ್ ಒಟ್ಟಿಗೆ ದೀಪ. ಸೊ ಅಪ್ಪಗ ದಪ್ಪನೆ ಆಪುಂಡು ಬಟ್ ಮಸಾಲನು ತೆಲುವು ಪುಡೆ ಪೂಜೆಂಡ ಯಾವ ಇತ್ತೆ ನೆತ್ತ ಮಿತ್ ಪಿರೋಂಜಿ ಇರೇನು ತುಲೆ ಇಂಚ ದೀವೊನ್ನು. ಸೊ ನೆತ್ತ ಮಿತ್ತಲ ಇಂಚನೆ ಪೂಜೆ ನೋಡು ಮಸಾಲನ ಪೂಜೆ ನೋಡು. ಸೊ ಕರೆಕ್ಟ್ ಮಾತ ಕಂಪ್ಲೀಟ್ ಇರೆ ಕವರ್ ಆಪುನ ಲೆಕ್ಕ ಮಸಾಲನ ಪೂಜೊನ್ನೆ. ಸೊ ಇಂಚನೆ ಆಯಿನ ಇರೆ ದಿಯೊಂದು. ಸೊ ನೆತ್ತ ಮೆತ್ತ ಒಂಚೂರು ಸೈಜ್ ಎಲ್ಲಿಯತ್ತಿನ ಇರೆಲ್ನ ದಿಯೋನೊಲಿ ಉಲಾಯಿಗ್ ತೊಂದರೆ ಇಜ್ಜಿ ಒಂಜಿ ಸೈಜ್ದ ಇರೆ ಆಂಡಲ ತೊಂದರೆ ಇಜ್ಜಿ. ಸೊ ಒಂಜಿ ರೋಲ್ಡ್ ಒಂಜಿ ಐನ ಇರೆ ಯಾವುಂಡು ಜಾಸ್ತಿ ಪಾಡೊನೊಚ್ಚಿ ಅವು ಮಸ್ತ್ ಮಲ್ಲ ರೋಲ್ ಆಪುಂಡು ಬೊಕ್ಕ ನಿಕ್ಲೆಗ. ಸೊ ಯಾನ ಐನ ಇರೆ ದಿಯೊಂದು ಮಂತೊಂದುಲ್ಲೆ. ಸೊ ಇಂಚ ತುಲೆ ಪೂಜಿದ ಮಂತೊಲ್ಲೆ ಮುಲ್ತುಲೆ ಉಲಾಯಿದ ಸೈಡ್ಗೆ ಎಲ್ಲೆಲ್ಲ ಇರೆನ್ ದಿಯೊಂದುಲ್ಲೆ. ಇಂಚ ದಿಯೊಂದು ಅವಿಕ್ಕೆಲ್ಲ ಪೂಜೊಂದುಲ್ಲೆ. ನನ್ನ ರೋಲ್ ಮನ್ಪುನ ಟೆಕ್ನಿಕ್ ಕರೆಕ್ಟ್ ಆದ ತೂವೊಂದೆ. ಸೊ ಇತ್ತ ಐನ ಇರೆ ಐನದ ಆಜಿರೆಲ ಆಪುಂಡು ದಿಯೊಂದು ಮಸಾಲ ಪೂಜೆ ದೀತೆ ಐಕ್ ಇತ್ತೆ ರೋಲ್ ಮನ್ಪುನ ಮೆಥಡ್ ಎಂಚಂದ್ ತೋಷ್ಪವೆ. ತುಲೆ ನಿಕ್ಕುಲು ಫಸ್ಟ್ಗ್ ರಡ್ಡ್ ಸೈಡ್ ಒಂಚೂರು ಫೋಲ್ಡ್ ಮಂತ ನೋಡು. ತುಲೆ ಒಂಜಿ ಇಂಚ ಫೋಲ್ಡ್ ಬೊಕ್ಕೊಂಜಿ ಅಂಚಿದ ಸೈಡ್ ಫೋಲ್ಡ್ ಬೊಕ್ಕ ಇರೇತ ಪಿರೊಂಜಿ ಮೇ ಮಂದ ಮಲ್ಲ ಸೈಡ್ ಉಪ್ಪುಣತ ಇರೇತ ಜೂಂಚಿದ ಸೈಡ್ ಅತ್ ಆ ಸೈಡ್ ಇಂಚ ರೋಲ್ ಮಂತೊಂದು ಬರೋಡು. ದಾಯಪಂಡ ಅಲ್ಪ ನಡುಟ್ ಕಟ್ ಉಪ್ಪುಂಡು ಈಗ ಫಸ್ಟ್ ಅವೇನ್ ಇಂಚ ರೋಲ್ ಮಂತಂದು ರೋಲ್ ಮನ್ಪುನಗಲ ಟೈಟ್ ಪತ್ತೊಂದು ರೋಲ್ ಮನ್ಪುಲೆ ಲೂಸ್ ಆದ ಪತ್ತೊಂಚಿ ಅವಾಗ ಇರೆ ಬೊಕ್ಕ ಓಪನ್ ಆಪುಂಡು. ಸೊ ಇಂಚ ರೋಲ್ ಮಂತದ್ ಆಯ್ತಾ ಕೊಡಿ ಮುಟ ಅವೇನ್ ರೋಲ್ ಮಂತದ್ ತೀಲೆ ತುಲೆ ಏತ್ ಶೋ ಕೂಡ ಒಂಜಿ ರೋಲ್ ಆಂಡ್. ಸೊ ಈ ಪತ್ರಡೆನ ಇಂಚ ರೋಲ್ ಮಂತದ್ ದೆನ್ ನಮ್ಮ ಸ್ಟೀಮ್ಗ್ ದೀಪುಂಡು ಪಂಡ ನಮ್ಮ ತೊಂದೂರುಡು ಇಡ್ಲಿ ಬೇಯರೆ ಇಂಚಿನ ತೊಂದೂರು ದೀಪ ತುಲೆ ಅಂಚಿಂದನೆ ತೊಂದೂರ್ಲ ಯೂಸ್ ಮನ್ಪೊನೊಲಿ. ಸೊ ಅಂಚ ನೀರ್ ಬೆಚ್ಚಗ ದೀತೆ ಆಲ್ರೆಡಿ. ಸೊ ಅಂದು ಮಾತ ರೋಲ್ ಆಯ್ ಬೊಕ್ಕ ನಿಕುಲ್ ಒಂಜಿ ಇಂಚ ಒಂಜಿ ರಡ್ಡ್ ಮೂಜಿ ರೋಲ್ ಮಂತೊಂಡಾರಡ ಪಂಡ ಒಂಜಿ 10 ಇರೇಟ್ ರಡ್ಡ್ ರೋಲ್ ಆಪುಂಡು. ಸೊ ರೋಲ್ ಮಂತೊಂಡಾರಡ ನಿಕ್ಲೆಗ್ ಒಂಜಿ ಸ್ಲೈಸ್ ಮನ್ಪುನಾಂಡ ಒಂಜಿ 10-16 ಸ್ಲೈಸ್ ಆಪುಂಡು. ಅಂಚನೆ ಉಸಿಲಿ ಮನ್ಪುನಾಂಡ ಒಂಜಿ 3 ಜನಕ್ಕೆ ತಿನ್ಪುನಾತ ಉಸಿಲೆಲ ಆಪುಂಡು. ಸೊ ಒಂದೊಂಜಿ ಎಗ್ಡ ಬ್ರೇಕ್ಫಾಸ್ಟ್ ಒಂಚೂರು ಬೇಲೆ ಉಂಡು ಆಂಡಲ ಮಂತ್ ದಾಯ್ ಬೊಕ್ಕ ಐತ ರಿಸಲ್ಟ್ ಉಂಡತೆ ಮಾತರೆಗ್ಲ ಮಸ್ತ್ ಖುಷಿ ಆಪುಂಡು. ಸೊ ಪಿರೊಂಜಿ ರೋಲ್ ಮಂತೊಂದುಲ್ಲೆ ಐಕ್ ಪಿರೋರ ಮಾತ ಇರೇತ ಒಂಜಿ ಪಿರೊಂಜಿ ಸೆಟ್ ಇರೆಂದೆ ತೊಂದು ಐನ್ ಇರೆಂದೆ ತೊಂದು ಐಕ್ ಇಂಚ ಪೂಜಿದ್ ರೋಲ್ ಮಂತದ್ ದೀವೊನೆ. ತುಲೆ ರಡ್ಡ್ ರೋಲ್ ರೆಡಿ ಆತಂಡ ಸೊಂದೆ ನಿತ್ತೆ ನಮ್ಮ ಬೇಯರೆ ದೀಕ ತೊಂದೂರು ಬೆಚ್ಚ ಆಯರೆ ದೀತಂಡೆ ತೊಂದೂರುಡು ನೀರು ಬೆಚ್ಚ ಆಯರೆ ದೀತಂಡೆ. ಸೊ ತುಲೆ ಎಡ್ಡೆ ಸ್ಟೀಮ್ಲ ಬರೊಂದುಂಡು. ಸೊ ನೀರು ಕೊದ್ಯರೆ ಶುರು ಆಯ್ ಬೊಕ್ಕ ನಮ್ಮ ದೆನ್ ಸ್ಟೀಮ್ಗ್ ದೀಕ ದೆಟ್ ಅರಿಪಾರ್ದ್ ಮಸಾಲ ಕಡಿತಿನ ಹತ್ರ ಒಂಚೂರು ಜಾಸ್ತಿ ಪೊರ್ತು ಬೇಯೋಡು ಪಂಡ ಒಂಜಿ 20-30 ನಿಮಿಷ ಬೇಯಡು ತೊಂದರೆ ಇಜ್ಜಿ. ಸೊ 20-30 ನಿಮಿಷ ಮೀಡಿಯಂ ಫ್ಲೇಮ್ ದೀದ್ ದೆನ್ ಸ್ಟೀಮ್ ಮನ್ಪುಡು. ಸೊ ದೆನ್ ದೀದ್ ಆಯ್ ಬೊಕ್ಕ ಐತ ಲಿಡ್ನ ಕ್ಲೋಸ್ ಮಂತದ ಕವರ್ ಮಂತದ ಸ್ಟೀಮ್ ಪಿದೈ ಬರಂದಿನ ಲೆಕ್ಕ ಅವೇನ್ ಟೈಟ್ ಆದ ಮುಚ್ಚದ ನಮ್ಮ ಬೇಯರೆ ದೀಕ. ಸೊ 20-30 ನಿಮಿಷ ಒಂದು ಬೇಯ್ದ ಯಾವುಂಡು. ಸೊ ತುಲೇತ ನಮ್ಮ ಪತ್ರಡದ ರೋಲ್ ಬೇಯ್ದನ ದೆನ್ ಇತ್ತೆ ಸ್ಲೈಸ್ ಆದ ಮಂತೊನ್ನೆ. ಸೊ ಯಾನ್ ಎಕಡ್ ಪನ್ನ ಲೆಕ್ಕನೆ ನೆಟ್ಟ ನಿಕ್ಲೆಗ್ ರಡ್ಡ್ ರೆಸಿಪಿ ಪಂದು ಕೊರ್ಪೆ. ಸೊ ಒಂಜಿ ರೋಲ್ನ ಸ್ಲೈಸ್ ಆದ ಕಟ್ ಮಂತದ್ ಅವೆನ ಶಾಲೋ ಫ್ರೈ ಮನ್ಪುನು ಅಂಚ ಮಂತಂಡಲ್ಲ ಮಸ್ತ್ ಎಡ್ಡೆ ಆಪುಂಡು ರುಚಿ ಆಪುಂಡು. ಒಂದು ತಿನ್ರೆಗ್ಲ ಎಡ್ಡೆ ಆಪುಂಡು ಬ್ರೇಕ್ಫಾಸ್ಟ್ ಲೆಕ್ಕ ಇಜ್ಜಿನ ಒಣಸದಿಲ್ಲ ಎಡ್ಡೆ ಆಪುಂಡು ಒಂಜಿ ಸೈಡ್ ಡಿಶ್ ಆದ. ಸೊ ಇತ್ತೆ ಯಾನ್ ಮುಲ್ಪ ಇಂಚ ರೋಲ್ ಲೆಕ್ಕ ಕಟ್ ಮಂತದ್ ದಿಯೊಂದೆ ತುಲೆ ಬೊಡಿತಿನಾತೆ ದೆತೊಂದು ರೋಲ್ ಮಂತದ್ ಫ್ರೈ ಮಂತೊಂದುಲಿ ಮಾತಲ ಒರಾನೆ ಮಂತದ್ ದಿಯೋಡು ಉಂದು ಇಜ್ಜಿ.
ಯಾನು ಒಂಜಿ ಪತ್ರೊಡ ರೋಲ್ದ ಈತ್ ಸ್ಲೈಸ್ ಮಂತೊಂದೆ ಇತ್ತೆಂದೇನ ತವ ಬೆಚ್ಚ ಮಂತದ ಐಕ್ ಒಂಚೂರು ತಾರದೆಣ್ಣೆ ನಾನು ಏಪಲ ತಾರದೆಣ್ಣೆ ಕಾಯ್ಪಂದನೆ ರುಚಿ ಸೊ ತಾರದೆಣ್ಣೆ ಒಂಚೂರು ಬೆಚ್ಚ ಮಂತೊಂದು ಐತ ಮಿತ್ ಶಾಲೋ ಫ್ರೈ ಮನ್ಪುಗ. ಸೊ ಓ ಎಣ್ಣೆ ಬೋಡಾಂಡಲ ಯೂಸ್ ಮನ್ಪೊಲಿ ಗೀ ಬೋಡಾಂಡಲ ಯೂಸ್ ಮನ್ಪೊಲಿ ಬಟ್ ಯಾನ್ ಪ್ರಿಫರ್ ಮನ್ಪೊಂದೆಕ್ ತಾರದೆಣ್ಣೆ. ಸೊ ತಾರದೆಣ್ಣೆ ಮುಂಜೆ ಐತನೇ ಫ್ಲೇವರ್ ಕೊರ್ಪುಂಡು ಅಂಚನೆ ರುಚಿ ಕೊರ್ಪುಂಡು. ಸೊ ತಾರದೆಣ್ಣೆ ಯೂಸ್ ಮಂತದ ಫಸ್ಟ್ నేను ಟ್ರೈ ಮಂತತ್ತೂಲೆ ಬೊಕ್ಕ ನಿಕ್ಲಿಗೆ ಇಷ್ಟ ಇಜ್ಜಿಂಡ ಬೊಕ್ಕ ತುಪ್ಪ ಇಜ್ಜಿಂಡ ಬೇತೆ ಎಣ್ಣೆ ಟ್ರೈ ಮನ್ಪುಲೆ ಬಟ್ ಯಾನ್ ಪ್ರಿಫರ್ ಮನ್ಪುನು ತಾರದೆಣ್ಣೆ. ಸೊ ಇಂಚ ರಡ್ಡ್ ಸೈಡ್ ಇಲ್ಲ ಅಂದು ಎಡ್ಡೆಡೆ ಫ್ರೈ ಆವೋಡು ಶಾಲೋ ಫ್ರೈ ಆಂಡ ಯಾವುದು. ಸೊ ಫ್ರೈ ಆಯ್ ಬೊಕ್ಕ నేను ಒಣಸದೊಟ್ಟಿಗೆ ಇಜ್ಜಿಂಡ ತಿಂದಿದೊಟ್ಟಿಗೆ ತಿಂದಿಯಾದ ದೆನ್ ನಮ್ಮ ತಿನ್ನೊಲಿ. ಸೊ ಎನ್ನ ಪತ್ರೊಡೆ ರೋಲ್ಸ್ ದ ಫಸ್ಟ್ ಸ್ನ್ಯಾಕ್ ಪತ್ರೊಡೆ ರೋಲ್ ದ ಶಾಲೋ ಫ್ರೈ ನಿಕ್ಲೆ ಪಂದು ಕೊರ್ತೆ. ಸೊ నేను ಟ್ರೈ ಮನ್ಪುಲೆ ನಮ್ಮತ್ತೆ ಪಿರುಂಜಿ ರೆಸಿಪಿ ತೂಕ ಪಿರುಂಜಿ ರೆಸಿಪಿ ಪಂಡ ಯಾನ್ ಏಕಡೆ ಪತ್ರಡ ರೋಲ್ನ ಸ್ಲೈಸ್ ಆದ ಕಟ್ ಮಂತೆ ಇತ್ತೆ ನಮ್ಮ ನೆಕ್ಸ್ಟ್ ರೆಸಿಪಿಗ್ ಅವು ಪತ್ರಡದ ಉಸ್ಲಿ ಐಕದಾದ ಮನ್ಪೊಡು ಪಂಡ ಪತ್ರಡದ ರೋಲ್ನ ಸ್ಲೈಸ್ ಆದ ಕಟ್ ಮಂತಿ ಬೊಕ್ಕ ಅವೇನು ಪುಡಿ ಪುಡಿ ಮನ್ಪೊಡು ತುಲೆ ಇಂಚ ಪುಡಿ ಪುಡಿ ಮಂತದ್ ದೀತೆ. ಸೊ ಒಂದು ಪತ್ರಡ ರೋಲ್ನ ಸ್ಲೈಸ್ ಕಟ್ ಮಂತೊಂದು ಅವೇನು ತುಂಡು ತುಂಡು ಮಂತದ್ ದಿಯೋಂದಿನಿ. ಸೊ ಇಂಚ ಪೊಡಿ ಮಂತಿನ ಪತ್ರಡದ ತುಂಡುಲೇನ ನಮ್ಮ ಒಗ್ಗರಣೆ ಪಾಡೋಣ. ಸೊ ಒಗ್ಗರಣೆಗೆ ಒಂಜಿ ಬಣಲ ದಿವೊಂದೆ. ಸೊ ಐಕ್ ತುಪ್ಪ ಪಾಡೊನ್ಲೆ. ಸೊ ಯಾನ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ತುಪ್ಪ ಪಾಡೊಂದೆ ಕಂಜೂಸ್ ಮನ್ಪೊಚ್ಚಿ ಒಂಚೂರು ತುಪ್ಪ ಪಾಡ್ಲೆ ನೆಕೆಡ್ಡೆ ರುಚಿ ಕೊರ್ಪುಂಡು ತುಪ್ಪ ಪಾಡಿಂಡ. ಸೊ ಒಂಚೂರು ತುಪ್ಪ ಪಾಡೊನ್ಲೆ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ತುಪ್ಪ ಐ ಬೊಕ್ಕ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಸಾಸೆಮಿ ಚಟಪಟ ಪಂಡ್ರ ಶುರು ಆನಾಗ ಐಕೊಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಉರ್ದುದ ಬೇಳೆ. ಸೊ ಉರ್ದುದ ಬೇಳೆಲ್ಲ ಸ್ಕಿಪ್ ಮನ್ಪೊಚ್ಚಿ ಒಗ್ಗರಣೆಗೆ ಉರ್ದುದ ಬೇಳೆ ಪಾಡಂಡ ಉಸುಲಿಡು ಒಂಚೂರು ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಒವೇ ತಿಂಡಿ ಆವಡ್ ನಿಕುಲ್ಲು ಸೇಮಿಗೆದ ಉಪ್ಕರಿ ಮನ್ಪುನ ಆವಡ್ ಇಜ್ಜಿಂದ ಉಪ್ಪಿಟ್ಟ ಆವಡ್ ಇಜ್ಜಿಂದ ನಮ್ಮಂದುವೆ ಪತ್ರೊಡೆ ಉಸ್ಲಿ ಆವಡ್ ಈಗ ಮಾತ ಒಂಚೂರು ಉರ್ದುದ ಬೇಳೆನ ಒಗ್ಗರಣೆಗೆ ಪಾಡಂಡ ಎಡ್ಡೆ ಪರಿಮಳ ಕೊರ್ಪುಂಡು ಅಂಚನೆ ರುಚಿಲ ಹಾಪುಂಡು. ಸೊ ನೆಕ್ ಅರ್ಧ ಟೀ ಸ್ಪೂನ್ ದಾತ್ ಉರ್ದುದ ಬೇಳೆ. ಸೊ ಉರ್ದುದ ಬೇಳೆಲೆ ಎಡ್ಡೆ ಕಾಯಿ ಬುಕ್ಕ ಕಂಚ ಉಚ್ಚಿ. ಸೊ ಇದೆ ಕಾಯಿಂದ ಯಾವುದು ಆಯ್ ಬುಕ್ಕ ನೆಕ್ ನಮ್ಮ ನುಂಗೆಲ್ ಮುಂಚಿ ಒಂಜಿ 2 ನುಂಗೆಲ್ ಮುಂಚಿ ಪಾಡೋನೆ. ಸೊ 2 ನುಂಗೆಲ್ ಮುಂಚಿನ ಪೊಲ್ತದು ಪಾಡೋಂಗ ಬೊಕ್ಕ ನೆಕ್ ಒಂಚೂರು ಎಸಳು ಬೇಸೊಪ್ಪು. ಸೊ ಬೇಸೊಪ್ಪುಲ ಅಂಚನೆ ಒಂಜಿ 2 ದಂಟು ಪಾಡೋಲ್ನೆ. 2 ದಂಟು ಬೇಸೊಪ್ಪುನು ಇಂಚ ಪಾಡ್ದು ಒಗ್ಗರಣೆ ಎಡ್ಡೆ ಫ್ರೈ ಮಂತ್ಲಿ ನೆತ್ತೊಟ್ಟಿಗೆ ಒಂಜಿ ಆಪ್ಷನಲ್ ಇಂಗ್ರೀಡಿಯೆಂಟ್ ಒಂಚೂರು ಇಂಗದ ಪುಡಿ. ಸೊ ಒಂದು ಆಪ್ಷನಲ್ ಏರೆಗ್ ಬೋರ್ಡ್ ಹಾಕುಲ್ ಪಾಡೋನಲ್ಲಿ ಒಂಚೂರು ಪರಿಮಳ ಹಾಪಂಡು ಇಂಗದ ಪುಡಿ ಪಾಂಡ ಐ ಕ್ಯಾನ್ ಒಂಚೂರು ಒಂಜಿ 2 ಚಿಟಿಕಿದಾತ ಇಂಗದ ಪುಡಿ. ಸೊ ಅವೆಲ್ಲ ಪಾಡೊಂದೆ. ಸೊ ಇತ್ತ ನೆಕ್ ಒಂಜಿ ನೀರುಳ್ಳಿ. ಸೊ ಒಂಜಿ ಮೀಡಿಯಂ ಸೈಜ್ ನೀರುಳ್ಳಿ ಎಲ್ಲಿಯಾಗ ತುಂಡು ಮಂತದ್ದೀತಿನ ನೀರುಳ್ಳಿ ಅವೆಲ್ಲ ಪಾಡೊಂದು. ಸೊ ನೀರುಳ್ಳಿನ ಒಂಚೂರು ಎಡ್ಡೆಡ್ ಪೊತ್ಪುಲೆ ಚೋಕುಡ ಫ್ರೈ ಆವಡ ನೀರುಳ್ಳಿ. ಸೊ ಒಗ್ಗರಣೆದ ಇಂಗ್ರೀಡಿಯೆಂಟ್ಸ್ ಮಾತ ಎಡ್ಡೆಡ್ ಫ್ರೈ ಆತಂಡ ಇತ್ತೆ ನಮನೆಕ್ ಪೊಡಿ ಮಂತದ್ದಿ ಒಂದಿನ ಪತ್ರೊಡೆದ ತುಂಡುಲೆನ ಪಾಡೋನ್ಗ. ಸೊ ನಿಖಲ್ ಒಂಜಿ 3 ಜನಕ್ಕೆ ಮನ್ಪುನ್ನಾಂಡ ತುಲೆ ಈತ ಪೊಡಿ ಪಂಡಂದು ಯಾನ 2 ಪತ್ರೊಡ ರೋಲ್ನ ಪೊಡಿ ಮಂತದ ಪಾಡೊಂದೆ. ಸೊ 2 ಪತ್ರೊಡ ರೋಲ್ದ ಪೊಡಿಲೇನ ಇಂಚ ಪಾಡೊಂಡ ಆಂಡ್. ಸೊ ಆಯ್ ಬೊಕ್ಕ ಒಂಜಿ ಕಂಪ್ಲೀಟ್ ಮಿಕ್ಸ್ ಕೊರ್ಲೆ ಪತ್ರೊಡೆ ಪಾಡಿ ಬೊಕ್ಕ ಪತ್ರೊಡೆದ ಪೊಡಿ ಪಾಡಿ ಬೊಕ್ಕ ಅವು ಜಾಸ್ತಿ ಬೇಯೋಡೊಂದಿಜ್ಜಿ ದಾಯ್ ಪಂಡ ಅವು ಆಲ್ರೆಡಿ ಕುಕ್ ಆತಂಡೆ ನಮ್ಮ ಅವೇನು ಆಲ್ರೆಡಿ ಬೇಯ್ಪಾದ ನೆರ್ದು ದುಂಬೆ ನಮ್ಮ ಸ್ಟೀನ್ ಬೇಯ್ಪಾದಿನ್. ಸೊ ಮಸ್ತ್ ಬೇಯೋಡೊಂದಾಲ ಇಜ್ಜಿ ಖಾಲಿ ಒಂಜಿ ಒಗ್ಗರಣೆ ಪಾಡ್ದು ಒಂಜಿ 5 ನಿಮಿಷ ಅವೇನು ತಿರ್ಗವನು. ಸೊ ನೆತ್ತೊಟ್ಟುಗು ಇತ್ತೆ ಒಂಚೂರು ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಪೆರೆದೀತಿನ ತಾರೈ ಆಯ್ ಬೊಕ್ಕ ರುಚಿಗೂ ಒಂಚೂರು ಬೋಡಂಡ್ ಉಪ್ಪು ಪತ್ರೊಡೆಗೆ ಆಲ್ರೆಡಿ ಉಪ್ಪು ಪಾಡೊಂದ ನೆಕ್ ಒಂಚೂರು ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಉಪ್ಪು ಪಾಡೊಂದೆ ಚೂರು ಮೆತ್ತು ಬಿರ್ಕಂಡ ಯಾವುದು. ಸೊ ಉಪ್ಪು ಆಯ್ ಬೊಕ್ಕ ನೆಕ್ ಒಂಜಿ ಮೇನ್ ಇಂಗ್ರೀಡಿಯೆಂಟ್ ಎಂಚಿನ ಪಂಡ ಬೆಲ್ಲದ ಪೊಡಿ ಯಾನ್ ಯೂಸ್ ಮಂತೊಂದುಲ್ಲೆ ಜನ ನಿಕುಲು ಗುದ್ದುದ್ಲ ಬೆಲ್ಲದ ಎಲೆಲ್ಯ ತುಂಡುಲ್ಲ ಪಾಡೊನಲ್ಲಿ ಬೆಲ್ಲ ನಿಕುಲ್ ಪಾಡಿಯಂಡ ಒಂಜಿ ಅಲ್ಟಿಮೇಟ್ ಆಯ್ನ ಟೇಸ್ಟ್ ಕೊರ್ಪುಂಡು. ಸೊ ಬೆಲ್ಲದ ಪೊಡಿ ಸ್ಕಿಪ್ ಮನ್ಪೊಚ್ಚಿ ಒಂಜಿ 2 ಟೇಬಲ್ ಸ್ಪೂನ್ ದಾಟಾಂಡಲ ಬೆಲ್ಲದ ಪೊಡಿ ಬೋಡು. ಸೊ ಅವೆನ್ ಪಾಡೊಂದು ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ ಘಮ ಘಮ ಪನ್ಪುನ ಪತ್ರೊಡೆದ ಉಸುಲಿ ರೆಡಿ ಆಪುಂಡು. ಸೊ ಯಾನಿನಿ ನಿಕ್ಲಿಗ್
ಒಂಜೇ ಶಾರ್ಟೆಡ್ ರಡ್ಡ್ ರೆಸಿಪಿ ಪಂದ್ ಕೊರ್ತೆ ಪತ್ರಡ ರೋಲ್ಸ್ ಅನ್ನು ಪ್ರೀವಿಯಸ್ ಡೇ ಮಂತ್ ದಿಯೋನಲ್ಲಿ ಅಂಡ್ ಅದು ದುಂಬುದ ದಿನ ದುಂಬುರ ಬಯ್ಯ ನಿಕುಲು ದುಮ್ನಾನಿ ಬಯ್ಯ ಪತ್ರಡದ ರೋಲ್ಸ್ ಅನ್ನು ಮಂತ್ ದಿಯರಿಂದ ಅವೇನು ಒಣಸಗಲ ಫ್ರೈ ಮಂತದ ಯೂಸ್ ಮನ್ಪೊಲಿ ಅಂಚನೆ ಕಾಂಡದ ತಿಂಡಿಗೆ ಇಂಚ ಉಸಿಲಿ ಮನ್ಪೊಡಾಂಡ ಅವಲ ಮಂತನಲ್ಲಿ ಭಾರಿ ರುಚಿ ಆಯ್ನಂಚಿಂದ ಬ್ರೇಕ್ಫಾಸ್ಟ್ ಅವತ್ತಂದೆ ನಮ್ಮ ಈ ಮರಿಯಲದ ಟೈಮ್ ಇಡು ಬೊಕ ಆಟಿದ ಟೈಮ್ ಇಡು ಮಾತ ನಮ್ಮ ಎಂಚಿನ ತುಳುವೆರು ಪತ್ರಡೆ ಏಪಲ ಇಲ್ಲಾಡ್ ಮನ್ಪ ಹೆಚ್ಚಾದ ಸೊ ಪತ್ರಡೆ ಮಸಾಲಾಡ್ ಪಾಡ್ಲ ಮನ್ಪ ಈ ನಮನೆಲ್ಲ ಮನ್ಪ ಸೊ ಒಂದೇನು ಒಂಜಿ ಸಲ ಟ್ರೈ ಮನ್ಪಲೆ ಸೊ ನಿಕಲು ಒರನೇನ ತಿಂದಂಡ ಗ್ಯಾರಂಟಿ ನೆನ್ ಬಿಡೋಯಾರು ಪಂಡ ಆತು ರುಚಿ ಆಯ್ನಂಚಿಂದ ಉಸಲಿಲ್ಲ ಪತ್ರಡದ ಫ್ರೈ ಇಲ್ಲ ಸೊ ಯಾನ್ ನಿಕ್ಲೆಗ್ ರುಚಿ ಆಯ್ನ ಒಂಜಿ ಅಡಿಗೆರ್ದು ರಡ್ಡ್ ತಿಂಡಿ ಮಂತ್ ಕೊರ್ತೆ ಸೊ ಎಂಚ ಮನ್ಪುನೊಂದು ನಿಕುಲ್ಲ ಕಲ್ತೊನ್ಲೆ ಆಯ್ಬೇಕು ಐನಾತ್ ಬೇಗ ದಿನ ಟ್ರೈ ಮಂತದ ಇದು ಮರಿಯಲದ ಸೀಸನ್ ಡೇ ಅವು ನಿಕ್ಲೆ ಪತ್ರದ ಇರ ತಿಕ್ಕುನೇ ಅವು ಸೀಸನ್ ಇಡು ಸೊ ಈ ಸೀಸನ್ ಇಡು ಮಂತದ್ದು ಎಂಕ್ ಕಮೆಂಟ್ ಇಡು ಎಂಚ ಆತನದ್ದು ಪಲ್ಲೆ ಸೊ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನಿಯೇ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಎನ್ನ ರೆಸಿಪಿಲಿನ ಶೇರ್ ಮಂತ್ಲೆ ಲೈಕ್ ಮಂತ್ಲೆ ಬೊಕ್ಕ ಕಮೆಂಟ್ ಮಂತ್ಲೆ ಪಿರಾತ್ ತುಳುನಾಡದ ರೆಸಿಪಿ ತೊಟ್ಟಿಗೆ ಯಾನ್ ನಿಕಲ್ನ ಎದುರು ಬರ್ಪೆ ಯಾನ್ ದಿಪ್ತಿರುತ್ತಿ ಶೆಟ್ಟಿ ಸೊಲ್ಮೇಲೆ